ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಯಾನಿತ್ತೆ ದೂರ ಪಿದಾರ್ತೆ ಪಂಡ ಯಾನ್ ಮಾತ್ರ ಅಮ್ಮ ಅಕ್ಕ ಯಾನು ಚಿಂಟು ಪುರ ವಿಟ್ಲ ಗೊರ ಪೋಡು ಅಂಚ ಪಿದಾರ್ಥ ಎಂಗ್ಲೇನು ಬುರ್ದು ಪೋಪಣೆ ಅಕ್ಕಲ ಅಕ್ಕನ ಮಗಲ್ಲ ನಮ್ಮಲ್ಲ ಓ ಯಾನ ನಮ್ಮಲ್ಲ ಮ್ಯಾಚ್ ಪಿಂಕ್ ಇನಿ ವಿಟ್ಲಾಡು ಸಂತೆಗೆ ಪೋಡು ಬುಕದ ವಾರಂಗ 200 ರೂಪಾಯಿದ ವಿಟ್ಲಾಡು ಹೈಕ್ ಪೋಡು ತೋಜಿಪಾವೆ ಅಮ್ಮದ ಆಯ್ತದೆ ತೋರ್ಪೇರು ಗೊತ್ತಿಚ್ಚಿ ಬುಕ್ಕ ಎಂಗ್ಲ ಬಸ್ ಸ್ಟ್ಯಾಂಡಿಗೆ ರೀಚ್ ಆಯ ಬಸ್ ನಾನಲ್ಲ ಬರೋದು ಕಾಟೋಂದಿಲ್ಲ ಮೂರು ಜನಲ್ಲ ಒಂದೇ ಸೀಟ್ ಹಿಡ್ಕೊಳ್ಳುದ ಎಂಗ್ಲ ಬಿಟ್ಲಾಗ ರೀಚ್ ಆಯ ಒಂಜಿ ಬಸ್ ನಿದ್ರೆ ಮಾಡ್ತಾರಲ್ಲ ಬಿಡ್ತಿದ್ದೇನೆ ಆ ಪೇರ್ದು ಈ ಪೇರ್ದು ಈ ನಿದ್ರೆ ಮಾಡ್ತಾರ ಬತ್ತನೆ ನಂದು ಬೊಬ್ಬೆ ಪಾಡೊಂದೇ ಇರ್ತೇನೆ ಕೊಂಚ ಸ್ವಾತಂತ್ರ್ಯ ಕೊರ್ಜೇನು ನಿದ್ರೆ ಅಂತಾರ ಇಂಕ್ಲ ಇತ್ತೆ ಇರ್ನು ದಡೆಗೆ ಹೋದಲ್ಲ ದಾಲ ದೆಪ್ಪರ ಹೆಜ್ಜಿಗೆ ಸೋಕುದುಂಡು ಅವ ಅಮ್ಮರ ಜೋಗ್ಲೆಗ ಹತ್ತಿ ಒಂದು ಚಂಡಿ ದೆಪ್ಪಾರ ದಾಳ ದೆಪ್ಪರ ಬೀಡಿ ಕಟ್ನಾಗ ಗಿಟ್ಟದಿ ಒಂದು ಇಂಚನೇ ಅಂತ ನಾನು ಕಂಡಯ ಚಿಂಟು ಅರೆ ಗೌದೆ ಪಡುಂದ ಆಸೆ ಬಣ್ಣಾಲೆ ಒಂಜಿ 2 ಸಲ ಕೈ ಪಾಡ್ಯಾರ ಏನು ಬುರ್ದು ಪಾರನೆ ಮನಸ್ಸಿದ್ಯಾರ ಈಗ ಲಾಸ್ಟಿಗೆ ದೊಡ್ಡ ಆಯ್ತು ತೊಟ್ಟೆಗಲ ಇದು ಅವನ್ ತಗೊಳ್ಳೊಂದಿಲ್ಲ ನೈಸ್ ಯಾವುದರ ಕೆಲದ ದೊರ ಚಿಕ್ಕ ಧೂಳುಂಡು ಹೆಂಚಿನ ಮುಗ್ಲು ತುಲೆ ಮೂಳಿತ್ತಿನ ಡ್ರೆಸ್ಸಿಗೆ ಉರ್ದು ದೆಪ್ಪರ కొండర బంగాపునాథ నిగిలి దెప్పు జరదల ముక్లైన చర్చనే అండి దాల దెప్పు చేరు ఏమి ఇంకిష్ట అంచిన మూలు ఇలా ఇష్టపడుతున్నావు దెప్పులే ಅವು ನೈಟಿ ಅತ್ತೆ ಅಮ್ಮ ನೈಟಿ ದೆಪ್ಪ್ಯಾರ ನಾಡೊಂದು లేదు ఎడ్డండి సోగుండ సగా పింకి ఎంత ఇంత పోర్చిపండ అవి దెప్పాను
ಇದು ಸೋಕುಂಡು ಇದು ಅದ ಇಜ್ಜಿ ಕೆಂಪು ಪಿಂಕ್ ಮಂಜಲ್ ಪೂತ ಅವು ಚಿಂಟುಡ ಏನ್ಲಿ ದಾಲ ತೆತ್ತಿಜ ಒಂಜಿ ನೈಟಿ ಮಾತ್ರ ತೆತ್ತನೆ ಬೇತೆ ದಾಲ ಮುಜ್ಜಿ ಎಲ್ಲಿ ಉಂಟ ಇವಾಗ ಮುಜ್ಜಿ ಇದು ಕಾರ್ದ ಉಂಟು ಕಾರ್ದ ಬೇಡ ಎಲ್ಲಿ ಇವಾಗ ಮುಜ್ಜಿ ಈ ಕಲರ್ ಬೇತೆ ಯಾವ ಮುಜ್ಜಿ ಬೇತೆ ಈ ರೆಡ್ಡಿ ಮುಜ್ಜಿ ಅಯ್ಯೋ ಗೊತ್ತಮ್ಮ ಅಕ್ಕಲಂಗೆ ಗೊತ್ತಿ ಎಂಗ್ಲಿತ್ತ ಹೋಟೆಲ್ಗೆ ಬತ್ತಾ ಸಂತೆ ತಿರ್ಗತಿ ಸಾಕಂತೆ ನಾನು ಫ್ರೈಡ್ ರೈಸ್ ಎಂಗ್ಲ 3 ಜನ ಫ್ರೈಡ್ ರೈಸ್ ಹೊಡ್ರ ಚಿಕನ್ ಫ್ರೈಡ್ ರೈಸ್ ಎಂಕ್ಲ ಆರ್ಡ್ರ್ ಮಂತನ ಬತ್ತಲು ಅಮ್ಮ ತುಲ ನೆನಪನೆ ಅಮ್ಮನ ಫೇವ್ರೆಟ್ ಫ್ರೈಡ್ ರೈಸ್ ಅಕ್ಕನ ಇಲ್ಲ ನಾವಿದೆ ನನ್ನ ಅಕ್ಕ ಇದ್ದಲ್ಲ ಮುರಾನಿ ಇರೋದಿಲ್ಲ ಸೋಪು ಸೋಪಿಂದ ಕುಂದಿದ್ದೀನಿ ಸೋಪಿ ಜನ ಇದ್ರೇನಾ ಎಂತಿಲ್ಲ ಎಂಗ್ಲ ಇಲ್ಲಾಗ ರೀಚ್ ಆಯ ಬಸ್ಸು ನಿದ್ದೇರ್ನೆ ಕೆಲ ತಕ್ಲು ಅಂದು ಇತ್ತ ಫೋನಾಗ ನಿದ್ದೆ ಬಿಡ್ತಿದ್ದೆ ಅಂಚ ಬಣ್ಣ ಗಂಡಲ ಸೋಕು ನಿದ್ದೆ ನಿದ್ದೆಗೆ ಫೋನಾಗ ಏನು ಅಮ್ಮನೊಟ್ಟಿಗೆ ಹೋನೆ ಅಮ್ಮ ಮನೆ ಇತ್ತಿದ್ದೆ ದಾಯ್ತ ಪುರ ಕೊಂತ ಅಂತ ಜಿಪಾಬೆ ಜಿಂಚದಲ್ಲ ಕೊಂತಿದ್ದ ಚೂರಿ ಕಾಡೆ ಉದೋಗು ಪೋಯಿನಿ ಗೂಳ್ದಿತ್ತು ನಾ ಕಪ್ಪದೆಲ್ಲ ಕೈ ಏತಿಲ್ಲಲೇ ಕುಲ್ನೆ ಪೋಯಿನಿ ಅಂಚೆ ಯಾನತ್ತು ಪಂಡೆ ಅಮ್ಮ ಪನ್ನಂದಿತ್ತಾರೆ ನಾನು ಇಲ್ಲಿಗೆ ಪಂದೆ ಎಂಗ್ಲ ದಾಯ್ತ ಪುರ ಬಿತ್ತದು ಕೊಂತ ಪಂಡ ಸಂತೆ ಒಂದು ದಾಯ್ತ ಬಚ್ಚಿರೆ ಬಚ್ಚಿರೆದ ತಟ್ಟೆ ಇದು ಅಮ್ಮಗರ ತಿನ್ಪೆರೆ ಸತ್ತು ಒಂದು ಪಾತ್ರದ ಇಕ್ಕ್ಯಾರ ಅಂಬಟೆ ಅದು ಅಂಬಟೆ ಎಂಕ್ ತಿನ್ಯಾರ ಅಂಬಟೆ ಇಂದು ದಾದ ಅಂಬಟೆ ಚಿಕ್ಕಾತದು ಪರಂದು ಬಚ್ಚಿನಕಾಯಿ ఒక నెల్లికాయి లేదు 10 రూపాయలు ఒక చాగ్ రస్క్ ಒಂದು ಟೊಮೆಟೊ ಇದು ಕಾಲಿಗೆಲ್ಲ ಟೊಮೆಟೊ ಒಂದು ಕಾಯಿನ ಮುಂಚಿ ಮುಖ ಚಿಂಟು ಅಮ್ಮಗ ನೈಟಿ 200 ರೂಪಾಯಿದ ಅಂಗಡಿ ಇರ್ತದೆ ನೈಟಿ ಹೆಂಗ್ ದಾಳು ದಾಳು ಚಿಂಟುದು ಮುಜಿ ಚಡ್ಡಿ ಒಂದು ಕಲರ್ ಬಸ್ ಹೋಗ್ಕೊಂಡಂದು ಮಂಜಲ್ ಕಲರ್ ಆಕಾಶ ನೀಲಿ ಚಿಂಟುಗೆ ಎಂಕ್ಲೆನಾ ಮುಖದಾಯ್ತಾ ಅಂಡ ಮುಂದಾಯ್ತಾ ಚೀಲ ಒಂದೊಂಜಿ ಚೀಲದೆತ್ತ ಕಾಜಿ ರೂಪಾಯಿ
ರೂಪಾಯಿ ಅಲ್ಲೇ ತಂಜೆ ರೂಪಾಯಿ ಆತಿ ಬುಕ್ಕ ಒಂದು ಎಂಗ್ಲ ತಿಂದಿನ ಫ್ರೈಡ್ ರೈಸ್ ಅರ್ಧ ಮುನ್ನಾಗ ಎನ್ನ ಪಾಲು ಒರಿದಿತ್ತಿನ ತಾವಿ ಅಪೆನ್ನ ಇನ್ನ ಚೂರು ಸರಿ ಎಂಕ ನಾನೊಂಜಿ ಜೆಪ್ಪೊಡು ಸೊ ಬಲ ಬಸಟ್ಟು ಪೇರ ಬಲ್ಲಿ ಜೆಪ್ಪದಾಳು ಬುಕ್ಕ ನಿದೆರಡು ಆತ ಸೋಕು ಗಾಳಿ ಬಣ್ಣಗ ಸೋಕು ನಿದೆರಡು ಇತ್ತಂಜಿ ನಿದೆರಡು ಅಕ್ಕಲ ನಿದೆರ್ಪೇರಿ ಇತ್ತೆ ಪೋದ್ ಜೆಪ್ಪುನೇನೆ ಅಲ್ಲಿ ನೆಲ್ಲಿಕಾಯಿ ಮುಖ ತಿನ್ನೋಡು ಬುಕ್ಕ ನೆಲ್ಲಿಕಾಯಿ ಅಂಬಟೆ ಪುರ ಬುಕ್ಕ ತಿನ್ಕ ಸೋಕು ಜೆತ್ತದು ಇತ್ತೆ ಲಕ್ಕಣೆ ಅಕ್ಕಲ ಜೆತ್ತರೆ ಎನ್ನ ಪಂಡರತ್ತ ಯಾಮ ಜೆಪ್ಪುನೆಂದ ಅಕ್ಕಲ ಸೋಕು ಜೆತ್ತೇರು ಅಮ್ಮಲ ಜೆತ್ತದೇರು ಪೂರ ಜೆತ್ತೇರು ಅಂದ್ರೆ ಲೇಟ್ ಆದ ಲಕ್ಕಣೆ ಅಮ್ಮ ಜೆತ್ತಿಜೇರಿಗೆ ಅಕ್ಕ ಜೆತ್ತೇರು ಬೊಕ್ಕ ಯಾನ್ ಚೂರು ಲೇಟ್ ಆದ ಲಕ್ಕಣೆ ಅಕ್ಕ ಪೂರ ಯಾಕಾಡೆ ಲಕ್ಕದಿತ್ತೆ ಇತ್ತೆ ಯಾಕಡೆ ಕೊಂತನ ಅಂಬಟೆ ನೆಲ್ಲಿಕಾಯಿ ತಿನ್ನೋಡು ಏನು ಜೆಪ್ಪೆ ಇಲ್ಲ ಜೆಪ್ಪೆ ಬಸಟ್ಟೂರ ಜೆಪ್ಪಿದ್ದೇನೆ ಅಯ್ಯ ಯಾನ್ ಎಲ್ಲಿ ಅದ ಬಸಟ್ಟು ನಿದ್ರೆ ಬರ್ಕೊಂಡು ಜೋಕ್ಲೆ ಕಂಚೇನೆ ಅಂಬಟ್ಟೆ ತಿನ್ಕ ಇತ್ತೆ ತಿನ್ಕ ಉಪ್ಪು ಬಾರ್ದು ಮುಂಚಿ ಬಾರ್ದು ತಿನ್ಮನ ಮೂಜಿ ಅಂಬಟ ಮೂಜಿ ನೆಲ್ಲಿಕಾಯಿ 10 ರೂಪಾಯಿ ಒಂಜಿ ಮುನ್ನೆ ತಿನ್ನೊಂದಲ್ಲೇ ಒಂಜಿ ಯಾನ್ ತಿನ್ನೊಂದಲ್ಲೇ ಒಂಜಿ ನೆಲ್ಲಿಕಾಯಿ ಅಮ್ಮ ಅಂಬಟೆ ಒಂಜಿ ಎಂಕ್ ಒಂಜಿ ಮುನ್ನಗ ಒಂಜಿ ಅಕ್ಕ ಮುಂಚೆ ತಡಿ ಪೊರ್ಲು ತಿನ್ಕ ದರ್ಜಾ ಒಂಜಿ ಪ್ಲೇಟ್ ಉಂಡದ ಇದು ಯಾನ್ ತಿನ್ನಂದೆ ಒರಿನವ ಫ್ರೈಡ್ ರೈಸ್ ಮುನ್ನದೊಂದು ಯಾನ್ ತಿನ್ನಂದೆ ಒರಿಪಾಯಿನೆ ಅಂಬಟೆ ತಿನ್ಕ ಈಗ ನೀನು ಇರಸ್ಕೊಂಡೆ ಈ ಕೊಂತ ನೆಟ್ಟವು ಅವ ಚಿಕ್ಕಿ ಉಂಟ್ರೆ ಅಲ್ಲಿ ಇತ್ತೆ ಫಸ್ಟ್ ತಿಂಬುಡೆ ನೆಲ್ಲಿಕಾಯಿ ಸೋಕಾಪುನ ಅಂಬಟೆ ಆತ ಹಿಂಗೆ ಡಬ್ಲು ಮುಖ ಅಂದನೋಲಾಯ್ತ ಕೊರಂಟ ತೊಳಗೆ ಬೀಜ ಉಂಡಿ ಎಲ್ಲ ತಿನ್ನರಾಪುಂಡಿ ಎಂಕ ಗೊತ್ತಿದ್ದನ್ನ ಅಕ್ಕ ಪನ್ನೆ ನೀ ತಿಂತ ಪುಳಿ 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 ಯಾಕೆ ಇತ್ತೆ ಅಂಬಟೆ ತಿಂದಾಂಡು నేను ನರಿಪ್ಪುಗ ಇದು ನರಿತ ನೆಟ್ಟುಂಡತ ಎಲ್ಯವು ನೆಟ್ ಎಲ್ಯಪ್ಪನೆ ದಯ ಪಂಡ ಒಂದು ಲತ್ತು ಬುಳ್ಳೆತ್ತ ಅಂದೆ ಪುಂಡಿಗೆ देखो नल्ला उक यान ಚಿಚ್ಚಾಚಿ ಐನು ಉಕ್ಕು ತಿಪ್ಪು ತಂಜಿ ಎಕ್ಕಡೆ ಕೊಂತನ ರಸ್ಕ ತಿನ್ಕ ಅಜ್ಜಿಲ ಪುಳ್ಳಿಲ ಮುಳು ಜಾಲ್ಡು ಕುಳೊಂದು ತಿನ್ನೊಂದು ರಸ್ಕ್ ಹಂಗಾಯ್ತು
ಬಾಯ್ತಲೆ ఇంట్లో వీటిలాగా సంతకు పోండా ఈ రాసుకంతూ కొందే కొందరప ఆ తెడ్డ ఇంకిష్ట ఇది papi. Palle. అప్పా ಇನಿತಲಾಗುನು ಇಡೆಗ ಎಂಡ್ ಮಲ್ತೊಂದುಲ್ಲೆ ಇನಿತಲಾಗು ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಅಂಚನೆ ಏರ್ ಪೂರ ನನ್ನಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರು ಮಲ್ಪಂದೇತು ಒಂದುಲ್ಲರ ಪೂರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನನಂಜಿ ಲಾಗುದೊಟ್ಟಿಗೆ ತಿಕ್ಕ ಬ್ಯಾಡ್ ಟಾಟಾ ಬಾಯ್ ಬಾಯ್ ಲೈಕ್ ಕೊರ್ಲೇವಾ